ತಲಪಾಡಿ ದೇವಿಪುರ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡ್ ಜಾತ್ರಾ ಮಹೋತ್ಸವದ ಸಂಭ್ರಮಲು ಕೊಡಿಯೇರ್ನೊಟ್ಟಿಗೆ ಗುರುವಾರದ ಶುರುವಾತಂಡು. ಶುಕ್ರವಾರ ರಾತ್ರಿ ಉತ್ಸವ ಬಲಿಯಾದ್ ಅರಸುಕಟ್ಟೆ ಸವಾರಿ ನಡೆತಂಡು. ಕ್ಷೇತ್ರದ ಪ್ರಧಾನ ಅರ್ಚಕೆರ್ ಗಣೇಶ್ ಭಟ್, ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷೆರ್ ಡಾಕ್ಟರ್ ಮೋಹನ್ ದಾಸ್ ರೈ ಸಾಂತ್ಯಗುತ್ತು ಬೊಕ್ಕ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯೆರ್ ಬೊಕ್ಕ ಗ್ರಾಮಸ್ಥೆರ್, ಊರ್ದ ಪತ್ತ್ ಸಮಸ್ತೆರ್ ಮುತಾಲಿಕೆಡಿತ್ತೆರ್.